ಹಲೋ ಬಂಧುಲೆ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಇಂಚೋಲ್ಲರು ಮಾತಿರಲಿ ಯಾನು ಹುಷಾರುಲ್ಲ ಬಿ ಸೆಂಟು ಪಾಡೊಂದು ದೂರ ಪಿದಾಡೊಂದು ನೆನತೊಂದುಲ್ಲರ ಯಾನಿತ್ತೆ ಬೇಲೆ ದಡಪಿದ್ದಾನೆ ಫಸ್ಟ್ ನಮ್ಮ ಚಾಪರ್ ಕಬಲೆ ಅಮ್ಮಚ್ಚ ತುಳೆ ಅಮ್ಮ ಏತ್ಸೋಕ್ ದೋಸೆ ಮೈತೊಂದುಲೇருந்து ಗೋಜಿದ ದೋಸೆ ಇಂಕ ಅತಿ ಸ್ಟೇಜ್ ಗೋಜಿದ ದೋಸೆ ಅಂಚ ಒಂಜಿ ದೋಸೆ ತೊಂಡೆ ಐಕ್ ಬೇಂಡ ಇದೆ ಕಜಿಪು ಒಂಜಿ ದೋಸೆ ತಿಂದೆ ಬುಕ್ಕ ಒಂತೆ ದ್ರಾಕ್ಷಿ ತೊಂಡೆ ಊರುಂಡು ಅಂಚೆನ ಪಿದಾಡಿಯ ಬೇಲೆದಾಡಿ ನಿಕ್ಲೆ ಈ ಲೊಕೇಶನ್ ಓಲೊಂದು ಗೊತ್ತುಂಡ ಕುಡ್ಲಾಡು ಗೊತ್ತಿತ್ತಂಡ ಕಾಮೆಂಟ್ ಬಾಕ್ಸ್ ಪಾಲ್ನೆ ಎಂಕಿ ಈ ಲೊಕೇಶನ್ಗೆ ಎತ್ತನ ಗುಂಡತೆ ಅಂಕ್ಲ ಆನಿಯರ ದೂರನವರ ಪೋಣಾಗ ₹500 ಫೈನ್ ಕಟ್ದಿತ್ತೆ ಯಾನು ಸೀಟ್ ಬೆಲ್ಟ್ ಪಾರ್ದಿಜ್ಜಂಡ ಐಕ್ ಅವೇನೇನ ಪಾಪನ ಇಂಕ್ ಯಾನು ಎತ್ತಿ ಐತೆ ನನ್ನ ನಿಕ್ಲೆಗೆ ಯಾನು ಮಧ್ಯಾಹ್ನ ಉಂಟ ಬೇಲೆ ಮಧ್ಯಾಹ್ನ ಕತಿಕ್ವೆ ಬಾಯ್ ಹಬ್ಬ ಮಧ್ಯಾಹ್ನ ವನಸ್ಸಿಗೆ ನಾನು ಹೋಟೆಲ್ಗೆ ಬತ್ತೆ ನಾನ್ ವೆಜ್ ವನಸದ ಪ್ರೈಸ್ ಏತ ಅದಿಪ್ಪು ನಿಕ್ಲು ಗೆಸ್ ಮನ್ಪ್ಲೆ ತೂಕ ಕಾಮೆಂಟ್ ಬಾಕ್ಸ್ಲಿ ಏರು ಸರಿ ಏನು ಆನ್ಸರ್ ಪನ್ಪರಂದು ಬುಕ್ಯಾನು ಕಬಾಬ್ಲದೆ ತೊಂಡೆ ಕಬಾಬ್ ತುಲೆ ಸೋಕೊಂಡು ಎಡ್ಡೆತ್ತಂಡು ಅಣ್ಣ ಜಿಂಜೆ ಎಲ್ಲೂ ಇತ್ತನು ಅಂತ ಬೇಜಾರಂಡು ಫೈನಲಿ ಬಯ್ಯಾಂಡು ಇಲ್ಲಡೆ ಪಿದಾಡ್ನಾಗ ನಿಂಚಿನ ಗಾಡಿಡು ಪಾರ್ಸೆಲ್ ಒಂದು ತೂಂದುಲ್ಲಾರ ಅದು ದಾಯ್ತ ಪಾರ್ಸೆಲ್ ನಾನು ನಿಕ್ಲೆ ಬುಕ್ಕ ಪನ್ಪೆ ಅಂಚ ಇಲ್ಲಡೆ ಪಿದಾಡ್ನಾಗ ಆನ್ ದ ವೇ ಇಂಕ ಮಾಮು ತಿಕ್ಕೇರು ಮಾಮನೊಟ್ಟಿಗೆ ಮಾಮನ ಇಲ್ಲಡೆ ಅಕ್ಕ ನಡೆ ಪೋಯೆ ಅಕ್ಕನ ಅಲ್ಪ ಬಾರದಿ ಬೇಡ ಬೇಡ ಇದೇ ಸಾಕು ಮಾಮಂಜಿ ಹಾಯ್ ಮಲ್ಬಿಳೆ ಹಾಯ್ ಯಾನ್ ಇಲ್ಲಡೆ ಎತ್ತಿ ಅಕ್ಕನ ಅಲ್ಪರ್ದು ಇಲ್ಲಡೆ ಬನ್ನಾಗ ಯಾನೊಂಜಿ ಪಾರ್ಸೆಲ್ ಪತ್ತೊಂದಿತ್ತದೆ ಒಂದು ಬುಕ್ಸ್ ಪೊಪ್ಪ ಪತ್ತೊಂದಿರ ಪಂದಿತ್ತೇನೆ ಇಂಕಲ ಗ್ರೋಸರಿ ಅಂಗಡಿಗೆ ಅಂಚ ಇಲ್ಲಡೆ ಬತ್ತದ ಯಾನು ಚಿತ್ತುಪುಳಿ ತಿಂದೆ ಒಂಜಿ ಚಿತ್ತುಪುಳಿ ತಿಂದದ್ದು ಫ್ರೆಶ್ ಆದ ಬತ್ತೆ ಒಂದೊಂಜಿ ಡ್ರೆಸ್ ಕೊಡ್ತಿತ್ತಳಕ್ಕೆ ಎಂಕೆ ಅಂತ ತೋಜವೆ ಓ ಡ್ರೆಸ್ ದಾಯತ್ತ ಅಂದು ಐಕದು ಮೆಂಗೊಂಜಿ ಪಾರ್ಸೆಲ್ ಬತ್ತೇನು ತುಲೆ ನಿಕ್ಲು ಎನ್ನ ಮೊಬೈಲ್ದ ಕವರ್ ಎಂಚೊಂಡು ಕಮೆಂಟ್ ಬಾಕ್ಸ್ ಪಲ್ನೆ ನೆನ ತೂದ ಅಮ್ಮದಾಯ್ತ ಪಂಡಿರಂದು ತುಲೆ ಶರ್ಟ್ ತುಲೆ ಇಂಕ ಅಕ್ಕ ಕೊರ್ನೆ ಸೋಕುಂಡತೆ ಇಂಕ ಇಷ್ಟ ಅಂಡ್ ಒಂಜಿ ದೇವರನ ಫೋಟೋಲ ಕೊರಿಯಲ್ಲ ಗಣಪತಿ ದೇವರ ನಂದು ಒಲ್ತ ಗಣಪತಿ ಇಂದು ಗೊತ್ತಿತ್ತಂಡ ಕಮೆಂಟ್ ಮನ್ಪಲೆ ಅಗೈನ್ ನಾನೇ ಯಾನಿ ಮಿನಿ ವ್ಲಾಗ್ ನಿಡೆಗೆ ಎಂಡ್ ಮನ್ಪೆ ಲೈಕ್ ಮನ್ಪರೆ ಮರಪೋರ್ಚಿ ನಾನೊಂಜಿ ಮಿನಿ ವ್ಲಾಗ್ ತಿಕ್ವೆ ಬಾಯ್ ಬಾಯ್ ಟೇಕ್ ಕೇರ್.